ದೈವದ ಕೊಡಿಯಡಿಟ್ಟು ಮದಿಪುರದು ತತ್ತಂಡ ಮಾಯೋಡ್ದು ತತ್ತಂಡ ಮದಿಪು ಒಂದು ಪಂಡಪನಲ್ಕ ಮೂಲು ಮದಿಪುದಕುಲು ಮಾಯೋಡ್ದು ತತ್ತಂಡ ಕುಟುಂಬಗು ಇಂಬಾಪನಲ್ಕ ಕುಟುಂಬದ ತತ್ತಂಡ ಮಾಯೋಗ ಇಂಬಾಪನಲ್ಕ ಮದಿಪುದಕುಲು ಕೆಲಸ ಮಲ್ಪನ ಮಸ್ತ್ ಜವಾಬ್ದಾರಿ ಉಂಟು ಈ ಮದಿಪುದ ನಿಜವಾಯಿನ ಅರ್ಥದ ಅದಕ್ಕೆ ಶರಣ ದೈವದ ಇರು ಹೊರಹೊರಡು ಪಂಡರು ದೈವ ಪನ್ನೆಂಚತ್ತನ ಕೆಲವೊಂದು ಪಾತ್ಯರಡು ಕೆಲವೊಂದು ಶಬ್ದಗಳು ಕುಟುಂಬದ ವ್ಯಕ್ತಿಲೆಗೆ ಗೊತ್ತಾವಂದೆ ಪೋಪುಂಚತ್ತನ ಪಡ್ತಡು ಅಥವಾ ಒಂದೇ ಕುಟುಂಬಗವೇನು ತಿರಿಪಾದ ಪನ್ಪುಂಚುತ್ತನಂಜಿ ವ್ಯಕ್ತಿ ಸರಿಸಮಾನವಾದ ಮಾತ ಇಡೀ ಕುಟುಂಬದ ವ್ಯಕ್ತಿಲೇನು ಸರಿಸಮಾನವಾದ ತೂದು ಒಂದು ನ್ಯಾಯಯುತವಾದ ಕೊರ್ಪುಂಚುತ್ತನ ವ್ಯಕ್ತಿ ಮದಿಪದ ಮಧ್ಯಸ್ಥೆ ಎಂದು ಪನ್ಪೇರ ಏನು ಮಧ್ಯಮ ಅಂತದ ಅಯ ತೀರ್ಮಾನ ಮಲ್ಪುಣ ಎಂದಲ ಪನ್ಪೇರ ಅಯ ಸರಿಸಮಾನವಾದ ಮದಿಪ್ಪು ಪಣ್ಣನಂಡೈತೆ ಇಲ್ಲದ ದೈವಲೇಗ್ಲ ಕೆಲವೊಂಜಿ ಯಾನ ಒಂಜಿ ಕೆಲವು ವಿಚಾರಗೋಷ್ಠಿನಿ ಅಂತ ತೂಪೆ ಕೆಲವಿರು ಪಾತಿರ್ನ ನಮ್ಮ ತೂಪ ಮಾಧ್ಯಮ ಮೂಲಕ ಮದಿಪ್ಪು ಪಂಡ್ರೆ ಮಧ್ಯಸ್ಥನ ಅಗತ್ಯ ಉಂಡಪ್ಪಂತ ಖಂಡಿತವಾದ ಅಗತ್ಯ ಹೆಚ್ಚಿ ಇಲ್ಲದ ಕಲೆಗಳ ಪನೋಲಿ ಮದಿಪ್ಪು ಇಲ್ಲದ ಬಾಲ್ಯ ಪಂಡಲ್ಲ ದೈವ ಮೀಟ್ ಬರೋಡೆ ಬರಂದ ಕುಳಿಯರ ಬಲ್ಲಿ ಅವು ನಮ್ಮದು ಆರಾಧನೆ ಮಲ್ತೊಂದು ಬತ್ತನಂಚೆತ್ತನ ದೈವ ಅಂಡ ಮಧ್ಯಸ್ಥನ ಅಗತ್ಯದಾದೊಂಡು ಪಣ್ಣಾಗ ಒಂಜಿ ಕುಟುಂಬದ ವ್ಯಕ್ತಿಗೆ ಆಯನೇ ಕುಟುಂಬದ ಕಲೆಗೆ ನ್ಯಾಯ ಕೊರ್ರೆ ಆಪುಂಡ ಆಪನ್ ಪುಂಚೆತ್ತನೇನು ತೆರಿವೆ ನೋಡಪ್ಪ ಆಗ ಸಾಧ್ಯ ಉಂಡ ಒಂಜಿ ಇಲ್ಲದಕ್ಕೆ ಆಗ ಮಾತಿರ್ಲ ಇಲ್ಲದಕ್ಕೂ ಬೋಡ್ತಿನ ಕುಲಿ ಅಂಚದ ಒರಿಯಾಗ ಪಾತ್ರನ ಒರಿಯಾಗ ಅಪ್ಪಜಿ ಕುಡೋರಿಯಾಗ ಪಾತ್ರನ ಒರಿಯಾಗ ಅಪ್ಪಜಿ ಇಟ್ಟು ನ್ಯಾಯಯುತವ ಅಂಚೆತ್ತನ ಒಂಜಿ ತೀರ್ಮಾನ ಬರ ಸಾಧ್ಯತೆ ಜೀವನ ಪಿನಕ್ಕೆ ಬೋಡಾದು ಪಿದಾಯದ ಒಂಜಿ ವ್ಯಕ್ತಿನ ಕನ್ನತ್ತದ ತೆರಿದಿನಾಯನ ಕನ್ನತ್ತದ ದೈವಾರದ ವಿಚಾರಗಳೇನು ಕುಟುಂಬಕ್ಕೆ ವಿಮರ್ಶೆ ಮಲ್ತು ಕೊರ್ಪುಣ ಅಂಚೆತ್ತನ ಅಗತ್ಯವ ಅಂಚೆತ್ತನ ವ್ಯಕ್ತಿನ ಕನ್ನತ್ತನಿಕ್ಕೆ ಮದಿಪ್ಪದ ಮಧ್ಯಸ್ಥೆ ಎಂದು ಎನ್ನಲೆಕ್ಕೊಡು ಎನ್ಪಂತ ಪ್ರಸ್ತುತ ಕಾಲಘಟ್ಟಡು ನಮ್ಮ ದೈವಾರಾಧನದ ಕೊಡಿಯರಿಟ್ಟು ದರ್ಶನಾದಿಪ್ಪು ಕೋಲಾದಿಪ್ಪು ನೇಮಾದಿಪ್ಪು ಪಂಡ ಇಲ್ಲಲ್ಲಿ ನಡಪುನ ವ್ಯವಸ್ಥೆ ರಾಜನ್ ದೈವದ ಕಲಟೆ ನಡಪುನ ವ್ಯವಸ್ಥೆಗಳಾದಿಪ್ಪು ಇಂಚಿತ್ತಿನ ವಿಭಾಗಡು ಒಂದು ಸರಿ ಏರ್ಪಂಡ್ಪನಲ್ಕ ಈ ಪ್ರಾಚೀನ ರಾಜನ್ ದೈವದ ಕಲಕುಲಲ್ಲ ಪ್ರಾಚೀನ ರಾಜನ್ ದೈವದ ಕಲಕು ಉದಾಹರಣೆಗೆ ಪೆರ್ರಾದಿಪ್ಪು ಕಂಡೇವಾದಿಪ್ಪು ನಂಗೆ ತಿಬಾರಾದಿಪ್ಪು ಅತ್ತಣದಂಡ ನಮ್ಮ ಕೊಂಡಾನಾದಿಪ್ಪು ಮಲಯಾಳಿ ಕೊಡೆಯಾದಿಪ್ಪು ಇಂಚಿತ್ತಿನ ಇತ್ತೆ ಉಳಿಯ ಉಳ್ಳಾದ ಉಳಿಯಾದಿಪ್ಪು ಅತ್ತಣದ ನಂಗೆ ಚಿಪ್ಪಾರು ಕಣಂತೂರು ಇಂಚಿತ್ತಿನ ಮಲಮಲ್ಲ ಪ್ರಾಚೀನ ಕ್ಷೇತ್ರಗಳಿಲ್ಲ ಈ ಕ್ಷೇತ್ರಲೇಡೊಂಜಿ ಮದಿಪ್ಪು ಪಣಪನಂಚಿತ್ತನ ಕಟ್ಲೆಗದ ಅದ ವ್ಯವಸ್ಥೆ ಬತ್ತಿಪ್ಪು ಗಡಿಪತಿನಕುಲೆ ಮದಿಪೋಡು ಪನ್ಪಂಚೆತ್ತನ ಒಂಜಿ ಕ್ರಮ ಇತ್ತಂಡ್ರೆ ಇತ್ತೆ ಮಸ್ತ್ ಬದಲಾತಂಡ್ರೆ ಈ ಅನಾದಿ ಕಾಲೋಡು ಬತ್ತನೆಂಚೆತ್ತನ ಒಂಜಿ ದೈವಲೆಗೆ ಐಕ್ಯನ ಎಂಚೆತ್ತನ ಒಂಜಿ ಗಡಿಪತ್ತನೆಂಚೆತ್ತನ ಬಾರಗೆ ಗಡಿಪತ್ತಿನ ನಂಚೆತ್ತನ ಒಂಜಿ ತೀರ್ಮಾನೋಡು ಆ ದೈವಗೂ ಮದಿಪುನು ಬಂದು ಆಯ ದೈವನು ಆಕರ್ಷಣೆ ಮಲ್ಪ ಹೊಂದಿತ್ತನಂಚೆತ್ತನ ಕೆಲಸವನ್ನು ಮಲ್ತೊಂದಿತ್ತೇರು ಕಾಲಕ್ರಮೇಣವಾದ ಇನ್ನು ಮಲಮಲ್ಲ ಕ್ಷೇತ್ರಡ್ಲ ಗಡಿಪತ್ತಂದೆ ಓರಿದಿನಂಚೆತ್ತನ ತೀರ್ಮಾನಲ್ಲೂ ಉಂಟು ಅದಕ್ಕೆ ಮದಿಪದ ಕಲೆನ್ ಪಿದಾಯದ ಕಲೆನ್ ಕೊನ್ನೋದು ಮದಿಪವನಂಚೆತ್ತನ ಕ್ರಮವನ್ನು ಮಲ್ತೊಂದುಲ್ಲೇರು